ನಮ್ಮ ಒಂಜಿ ಕಸ್ಟಮರ್ ನಕಲು ಆತು ಮೋಕೆಡ್ ಎಂಕ್ಲೆಗ್ ಬೋರ್ಡು ಒಂಜಿ ಖುಷಿ ಕೇನ್ನಾಗ ಎಂಕ್ಲೆಗ್ ಒಂಜಿ ಆಪ್ಷನ್ ಇಜ್ಜಿ ಅಂಚ ಆತನ ಒಂಜಿ ಎಂಕ್ಲೆಗ್ ಖುಷಿ ಆಪುಂಡು ಅದನ ಗುಡ್ ಗರ್ಲ್ ಯೋಗ ಮಾಡ್ತೀರಾ ಯೋಗ ಮಾಡ್ತಾರೆ ಎಂಚ ಕಲ್ಪ ಟೀಚರ್ ಯೋಗ ಅಂತಾನೆ Hii Lovebirdz Family guys, good evening ಮಾತಾರಿಲ್ಲ ರಾಜರೇ ಹಾಯ್ ಮಂಗ್ಲಿ ಗುಡ್ ಈವ್ನಿಂಗ್ it actually morning ಸಾನ್ವಿನೆಲ್ಲ ತಂಪು ಅಂದಲ್ಲ ಇನಿ ಸಾನ್ವಿನ ಕಲ್ನ ಒಂಜಿ ಯೋಗ ಡೇಗೆ ಸ್ಕೂಲ್ ಉಡು ಯೋಗ ಡೇ ಅಲೆನ್ ಚಾಡ್ಡಿಡೆ ಕಡ ಬಿಡ್ತೀನಿ ಈಸಿ ಅವಡದು ಯೋಗ ಬರೋ ಬರತ್ತೆ ಸಾನ್ವಿ ಹಾಯ್ ಮಂಗ್ಲಿ ನಮ್ಮ ವಿಡಿಯೋನ ಸ್ಟಾರ್ಟ್ ಮಾಡ್ಬೇಡಿ ತುಂಬು ಅದು ಮಾಡ್ಬೇಡ ಸಾನ್ವಿ எங்களை பாபான்னு பண்ணிப்பாரு லைக் பண்ணி ஷேர் பண்ணி சப்ஸ்கிரைப் பண்ணி ಸೊ ಸರಿ ಏನಿತ ಅವೇ ಎಂಕ್ ಡೈಲಾಗ್ ಕಂಟಿನ್ಯೂಸ್ ಆದ್ ಬಾಯ್ ಹಟ್ ಆದ್ ಬೋತನು ಸಾನಿ ಪನ್ನಿ ಮೂವತ್ತೆಲ್ಲ ಮಲ್ಪಲಿ ಸೊ ಇದನ್ ಮನಂದ ಇಂತ ಬ್ಲಾಗ್ ನಂಜಿ ಸ್ಟಾರ್ಟ್ ಮಾಡ್ಬೇಕತ್ತೆ ಗೈಸ್ ಸಾನ್ವಿನ ಸ್ಕೂಲ್ ಬರ ಬುಡ್ದಾಂಡ್ ಪೋಸ್ಟ್ಗೆ ಬತ್ತ ರಾಜರ್ ನನ್ನ ಸಾಂಗ್ ಡೈಜಪ್ಪ ಇತ್ತೆ ಪೋಸ್ಟ್ ಪೂರ ಸರ್ವರ್ ಪೂರ ಬಾರಿ ಸ್ಲೋ ಅದು ಬಾರಿ ಕಷ್ಟ ಅಂದತೆ ರಾಜರೇ ಪಾಪ ಹಾಕ್ಲಿಕ್ಲ ಕಷ್ಟ ಆಪುಂಡು ದಾದ ಅನ್ಪುನು ಶನಿವಾರ ಬೈದೆ ನಾನು ಪೋಸ್ಟ್ ಮಾಡ್ಪಾರಂದು ಬಟ್ ಸರ್ವರ್ ಇಜ್ಜಿ ಲಡ್ಡೂಸ್ ಪೂರ ಇತ್ತಂಡು ದಾದ ಅನ್ಪುನು ಸರ್ವರ್ ಇಜ್ಜಿರಿ ಅಂದಂಚ ಅದ ಒಂದ್ ಪಂಡ ಸಿಸ್ಟಮ್ ಪೂರ ಚೇಂಜ್ ಆತನ್ಗೆ ಕಲ್ಲ ಸಾಫ್ಟ್ವೇರ್ ಚೇಂಜ್ ಆತನ ಅವೇ ಅಂಚಾದು ನಿಕೋಕೆ ಏನು ವರ್ ಮಸ್ತ್ ದಿನ ಡಿಲೇ ಆಪುಂಡು ಓಡಿ ಮೇಲೆ ಆಲ್ಮೋಸ್ಟ್ ನಮ್ಮ 24 ಅವರ್ ಇಜ್ನ 48 ಅವರ್ ದಲ ತಿಕ್ಕೊಂಡು ಅಂದಂದ್ ಅನತ್ತೆ ದಯಪಂಡ ಒಂದೇಟ್ ಕಡಪುಡಲಿ ವೈಟ್ ಕೊರಿಯರ್ ಆಕುಲು ಇಲ್ಲ ಮುಟ್ಟ ಕನಪುಜೇರ್ ಹೆಚ್ಚಿನ ಕಡೆಟ್ ಅಕಲ್ನ ಎಂಚಿನ ಇನ ಪಂಡೇರ್ ಮರೆ ಕೋಡೆ ಓ ಒಂಜಿ ಪಾಯಿಂಟ್ ಉಪ್ಪುನ್ಗೆ ಇತ್ತೆ ಮರಾಣಿ ಉಡುಪಿ ದಲ್ಪ ದಿಂಚಿನ ಉಡುಪಿದಾರ ಪ್ಲೇಸ್ ಬದರಿ ಶಿರ್ವಾ ಲಾಸ್ಟ್ ಟೈಮ್ ಶಿರ್ವಾದಾರೆಗ್ ಒಂಜಿ ಪಾರ್ಸಲ್ ಇತ್ತನು ತೂಂದಿತ್ತಾಡ ಕಮೆಂಟ್ ಅನ್ಪ್ಲೆ ಎಂಕ್ಲ ಅರೆಗೋಸ್ಕರ ಪೋಸ್ಟ್ ಹಿಡ್ದು ಆಪುಜಿ ಬನ್ನೇಕ್ ಒಂದು ಕೊರಿಯರ್ ದಡೆ ಪೋಯ ಕೊರಿಯರ್ ದವ್ರ ಆರ್ ಪನ್ನೆ ಆತಿ ಶಿರ್ವಾ ಆಕಲ್ ಇಲ್ಲ ಮುಟ್ಟ ಪೋಪುಜಿ ಶಿರ್ವಾಡ್ ಒಂಜಿ ಕಲೆಕ್ಟಿಂಗ್ ಪಾಯಿಂಟ್ ಉಂಡು ಆಕಲ್ನ ಅಡೆಗ್ ಬತ್ತದು ಆಕುಲ್ ಕಲೆಕ್ಟ್ ಮಾಡ್ಬೋಡು ಬಂಡೇರು ಅವು ಇಲ್ಲ ಒರಿಯರಿ ಪುನಗ ಇಜಿಂದ ಜನ್ಸಿಯರ್ಲ ಇಜ್ಜಿಡ ಪುರ ಆಕುಲು ಬತ್ತದ ತೊಂದ್ರೆ ಕಷ್ಟ ಅದಕ್ಕೋಸ್ಕರ ಎಂಗುಲು ಪೋಸ್ಟ್ ದ ಮಿತ್ತೆ ಡಿಪೆಂಡ್ ಆದುಲ್ಲ ಸದ್ಯ ಬೇತೆ ಆಪ್ಷನ್ ಇಜ್ಜಿ ಕೊರಿಯರ್ ದಕ್ಕುಲು ಊಲ ಇಲ್ಲಡೆ ಕೊನದು ಕೊರಪು ನಂಚಿನ ಪೋಸ್ಟ್ ಮಾತ್ರ ಒಂಜಿ ಆಪ್ಷನ್ ಉಪ್ಪುಂಡು ನಂಗೆ ಪೋಸ್ಟ್ ಇಡ್ಲಿತ್ತು ಅಂತ ಡಿಲೇ ಆವೊಂದುಂಡು ಬಟ್ ನಮಕ್ ಆಪ್ಷನ್ ಇಜ್ಜಿ ಅಂಚಾದ ನಿಕ್ಲೆಗ್ ಒಂಜಿ 2-3 ದಿನ ಇದು ಒಂಜಿ ವೇಳೆ ಇನಿ ಪೋಸ್ಟ್ ಮಂತುಂಡಲ್ಲ ಎಲ್ಲ ತಿಕ್ಕೊಂಡು ಬಂದಿನ ಧೈರ್ಯ ಇಜ್ಜಿ ಎಲ್ಲಂಜಿ ತಿಕ್ಕೊಂಡು ಅಂಚ ಅಕಲೆಲ್ಲ ಗೊತ್ತಾಗ ಜೌಲು ದಾಲ ಸರ್ಚ್ ಮಾಡ್ನ ಟ್ರ್ಯಾಕ್ ಮಾಡ್ನಾಗ ಫುಲ್ ಪ್ರಾಸೆಸಿಂಗ್ ಗೆ ಬರ್ಕೊಂಡು ಅಂಚೆನೆ ಅಕಲೆಲ್ಲ ಗೊತ್ತಾಪುಜಿ ಅಂಚಾದ ಡಿಲೇ ಆವೊಂದುಂಡು ಅಕುಲ್ಲ ಬಂದ್ಪೇರು ಒಂಜಿ 6 ಮಂತ್ ಪ್ರಾಬ್ಲಮ್ ಉಂಡು ಅಲ್ತ ಪಕ್ಕ ಸರಿ ಆಪುಂಡು ಪಂಡೇರು ಸೊ ಅಕಲೆಗ್ಲ ಫಸ್ಟ್ ಇತ್ತೆ ಅಕಲೆಗ್ಲ ಪೂರ ಚೇಂಜ್ ಆಡತೆ ಸಾಫ್ಟ್ವೇರ್ ಪಸತ್ ದಾದ ಪ್ರಾಬ್ಲಮ್ ಬರ್ಪುಂಡು ದುಮ್ಮದ ಟಂಡಾಕುಲ್ ಟಕ್ಕ ದಾದ ಸಾಲ್ವ್ ಮಾಡ್ಕೊಂಡು ಇತ್ತೇರಿ ಇತ್ತದ ಟಕ್ಲಿಗೆ ಗೊತ್ತಾಪುಜಿ ಬಂದ ನಂಕ ಧೈರ್ಯ ಆಪುಜಿ ಕಡಪುಟ್ರೆ ನಮ್ಮ ಓಡಗ್ಲ ಕಡಪುಡ್ನ ಇತ್ತ ಅದಕ್ಕೋಸ್ಕರ ರಡ್ಡು ಜನತ ಲಡ್ಡುದ ಆರ್ಡರ್ ಇತ್ತು ಮೊರಣಿ ಬೊಕ್ಕ ರಾಜಿರ್ಬೋದು ಕೊಂದು ಕೊರ್ನಿ ದಿಯಾರೆ ಬಂಡೀರ್ ಅಂಚ ಅದು ಬಚಾವ್ ಆರ್ಲ ಬಚ್ಪೆದಾರು ಬೊಕ್ಕ ಕೈಕಂಬದಾರ ಅಂಚಿ ನಮ್ಮ ಏನ ಕಸಿನ್ ಪೋಪಿನೆಟ್ಟಿ ಇತ್ತೆ ಅಂಚ ಅದು ಹಾಯಡ ಕೊರ್ದು ಕಡಪುಡಿ ಅಂಚ ಲಡ್ಡು ಪುರ ಇತ್ತನ ಬಾರಿ ಬಂಗ ಕೊರ್ಪಿನ ನೆಕ್ಸ್ಟ್ ಡೇ ಪೋಜಿಟ ತಿಕ್ಕಿದ್ರೆ ಬಾರಿ ಬಂಗ ನಮ್ಮ ದಾಲ ಪ್ರಿಸರ್ವೇಟಿವ್ ಪಾಡುಜ 1 ವೀಕ್ ಲ ಅದಿ ದಾಯ ಬಂಡ ಎಂತಲ್ಲ ಇಂಟೆನ್ಷನ್ 1 ವೀಕ್ ಊಟ ದಾಲ ಆಪುಜ ಆಕ್ಚುಲಿ ಅಂಡಲ ಆನಿಮಲ್ ತಿನ್ನ ಮುಂದಾನೆ ಅಟ್ಲೀಸ್ಟ್ ತಿಂದ ಒಂಜಿ ಟೇಸ್ಟ್ ಇಪ್ಪುಂಡು ಅದೇ ನಮಕ್ಲ ನಮ್ಮ ಒಂಜಿ ಪ್ರಾಡಕ್ಟ್ ದ ಮಿತ್ತ ಒಂಜಿ ಆಸೆ ಲಾಯ್ಕ್ ಜನ ತಿನ್ನಾಡು ಮಾತಿರ್ಲ ಒಂಜಿ 2 ದಿನ ಬುಡಿ ಬೇಟ್ಗೆ ಏತಾಂಡಲ ನಮ್ಮದಾಲ ಪ್ರಿಸರ್ವೇಟಿವ್ ಚೇಂಜಸ್ ಆಪುಂಡೆ ಟೇಸ್ಟ್ ಒಂಚೂರು ಚೇಂಜಸ್ ಆಪುಂಡೆ ಅಂಚ ಬರ್ಚಿ ಬಂದು ಬಾಕಿ ದಲಕ್ಕ ಎಂಗಲ ಬೇಲ ಕಡಪುಡ್ನ ಬಕ್ಕ ತಿಕ್ಕಂಡ ತಿಂಡ ಅವು ಬರ್ಚಿ ಕಡಪುಡಿ ಬೇಕಾಕುಲ್ ಖುಷಿ ಇಟ್ಟು ತಿನ್ನೋಡಿ ಅವು ನಮ್ಮ ಒಂದು ಇಂಟೆನ್ಷನ್ ಅದಕ್ಕೋಸ್ಕರ ಈತ ಬಂಗ ಅರ್ಜೆಂಟ್ ಎಂಗ್ಲಗಿತ್ತ ಪನ್ಪಿನ 20 ಕಿಲೋಮೀಟರ್ 25 ಕಿಲೋಮೀಟರ್ ಪೋರ
ಅವು ಎಣ್ಣೆರು ಎಲೆಕ್ಟ್ರಿಕ್ ಫ್ರೀ ಇಂದ ಎಲೆಕ್ಟ್ರಿಕ್ 1,50,000 ಕೊಡ್ದು ಜೊತೊಂದಿನಿ ತಿಂಗಳಿಗೆ ಆಯ್ತು EMI ಕಟ್ಟುವ ಈ ಪೆಟ್ರೋಲ್ ತಕ ಸೈಕೆ ಬೋಪುಂಡು ಆಕ್ಚುಲಿ ತೂರೆ ಬೋಂಡ ಆಂಡಲ ಲಾಸ್ ಲಾಭ ಮತ್ತೆ ತೂರ ನಮ್ಮ ಒಂಜಿ ಕಸ್ಟಮರ್ ನಕುಲು ಆತು ಮೋಕೆಡ್ ಎಂಕ್ಲೆಗ್ ಬೋರ್ಡು ಒಂಜಿ ಖುಷಿ ಕೇನ್ನಾಗ ಎಂಕ್ಲೆಗ್ ಒಂಜಿ ಆಪ್ಷನ್ ಇಜ್ಜಿ ಅಂಚ ಆತನ ಒಂದೊಂಜಿ ಎಂಕ್ಲೆಗ್ ಖುಷಿ ಆಗ್ಬಿಡುದು ಅದನ್ನ ಮಾತಾಡ್ಲ ಈತೊಂಜಿ ಖುಷಿ ಕೇನ್ ಬರುತ್ತೆ ಇತ್ತೇನೆ ಬೋರ್ಡು ಇನ್ನೇ ಬೋರ್ಡು ಪನ್ನಾಗ ಎಂಕ್ಲೆಗ್ ಒಂಜಿ ಎಂಚಾಪುಣ ಮಂಡ ಶಾ ಈತು ಮಕ್ಕಳು ಮೋಕೆಡ್ ಕೇನಲ್ಲ ರೀತು ಒಂಜಿ ಬಾಲೆಗಂದು ಪನ್ನಾಗ ಎಂಕ್ಲೆಗ್ ಬೊಕ್ಕ ಯಾನ್ ಇವನ ಬಾಲೆಗ್ ಪೋದು ಪಾರ್ವತದ ಬಾತ್ ಕೊರ್ಪುನಿ ಯಾನ್ ಹೊರ ಸುವಂದು ಪರ ಯಾನ್ ಇಲ್ಲಾಡೆ ಬರ ಬನ್ನಾಗ ಆಲ್ರೆಡಿ ಪೂರ ಇಂಚ ಕುಜಾಲ ಹೆಲ್ಮೆಟ್ ದೆಪ್ಪುಜಿ ಯಾನ್ ಐಕೆ ಇಡೀ ಕುಜಾಲ ಇಂಚ ಆದಿಪ್ಪುಂಡು ಬೆಗತದು ದಾದ ಮಲ್ಪುನು ಆಪ್ಷನ್ ಸರಿ ಗೈಸ್ ಇತ್ತೆ ರಾಜರನ್ನ ಜಾರ್ನ ಸೈಟ್ ಇಗ್ಲೆ ತಗೊಂಡ್ರಿ ಫಸ್ಟ್ ಟೈಮ್ ಸೈಟ್ ಇಗ್ಲೆ ತಗೊಂಡ್ಬುನತ್ತೆ ಮೇರ್ ಮತ್ತಾತನ ಮೇರೆನ್ ಡಿಕ್ಕಿಡ್ ಕುಲ್ಲಾರ ಜೊತೆ ಅಂಚಾರ ಆರ್ನಾತಿಗೆ ಅಂತ ಕುಲ್ಲಾಡು ಅಂಚ ಬಪ್ಪನಾಡ್ ದೇವಸ್ಥಾನದಲ್ಲಿ ಪೊಲ್ಲ ನಾನಿತ್ತೆ ಬೇಗಡ್ ಬಪ್ಪನಾಡ್ ದೇವಸ್ಥಾನಗ್ಲ ಪೋಯ್ ರೆಂಡು ಪೋತು ಜೈತಿ ಹಿಂಗಳ್ಡತೆ ರಾಜರೇ ಅಂದ್ ಸರಿ ತೂಕ ರಾಜರ ಇಂಚ ಪುರ ಅರ್ಥ ಸೀದಾ ಪೋಪೇರ ಅಂದೆ ನಾನು ಬಿಡ್ದತೆ ರಾಜರೇ ಅಂಚ ಸರಿ ಪೋಯ್ ಹುಚ್ಚಿಲ್ಲಗ್ಗೆ ಅಲ್ಪ ಟೆಂಪಲ್ ದ ಬರ ವ್ಯೂ ದೆಪ್ಪನಿಗೆ ಗೈಸ್ ರಾಜರ್ನ ಸೈಡ್ ದಡೆ ರೀಚ್ ಆಯ ನಾನಿತ್ತೆ ಮಸ್ತ್ ಪುಡ್ತಾ ಆಪುಂಟು ಜೋಡಂಜಿ 5 ನಿಮಿಷ ಪಂಡ ರಾಜರ್ನ ಅರ್ಧ ಗಂಟೆ ಮೇ ಬಿ ಪೋನಾಗ ಲೇಟ್ ಆಪುಂಟು ಜೋಡಂಜಿ ಅದು ಸಾನ್ವಿನ್ಲೆ ತೋಪಿನ ಪ್ಲಾನ್ ಎಲ್ಲ ತೂಕ ಲೇಟ್ ಆಂಟ ಮೀನಿ ಇತ್ತೆ ಈ ಟೈಮ್ ಉಡಂತೆ ಕುಲ್ದು ಬೋರ್ ಆಪುಂಡು ಅದಕ್ಕೋಸ್ಕರ ಅಂತ ಎಡಿಟಿಂಗ್ ಮನ್ಪುಗ ರಾಜರ್ ಬರಟ್ ಬಕ್ಕ ಪಾತೇವೆ ಗೈಸ್ ಫೈನಲಿ ರಾಜರ್ ಬರೋಂದಿಲ್ಲೇರು 10:45 ಬೈದೈತೆ 11:45 ಅಂಡಿ ಸೊ ಬರೋಂದಿಲ್ಲೇರು ಪಿರಾವಡು देखो शाम को जाता है मैं उधर जाता है ರಾಜರ್ನ ಇತ್ತವರ್ವಿನ ರಾಜರೇ ಓ ಮೈ ಗಾಡ್ ಇಂಚಿನ ದೊಂಬು ಮಾರ ಇನಿ ದಾಲ ದೊಂಬುಂಡು ಪಾಪ ಯಾರ್ಪ ಅನ್ನದೆ ಬಾಕಿಲ್ ಓಪನ್ ಇದು ಕುಲ್ದಿನ ಅಂತೆ ಪೊರ್ತು ಇನ್ನೊಂದು ಪದ್ಯ ಚಾಲಾಪಿನೆಟ್ಟ ಆಪುದು ರಾಜರೇ ಪೋಯಾ ನಮಕ್ಕಿತ್ತ ಸಾನಿಲ್ಲ ತಂಪವರೆಲ್ಲ ಕರೆಕ್ಟ್ ಆಪು ಎಂಚಾವು ಅಪ್ಪಜಾ ಪದ್ರಾಡ್ಲಾತುಜಿ ಪದ್ರಾಡಾಜಾ ಡಿಸೈನ್ಕುಲ್ ಬತ್ತ ಟೆಂಪಲ್ಗೆ ವರ್ಷ ಕೊಂಡು ಮಾತ್ರ ಏಪಲ್ ಬೈದಿನ ರಾಜರ ನಮ್ಮ ಜಾತ್ರೆ ಬೈದಿನ ಅಂದ್ ನವರಾತ್ರಿದ ಟೈಮ್ ಬೈದಿನಿ ಬೊಕ್ಕ ಬೈದಿನ ಇಜ್ಜಿ ಪೈ ಒಂಜಿ ದರ್ಶನ ಅಂತ ಬರ್ಕ ದರ್ಶನ ಮಾತಾಂಡು ಪೋಯಿನ ಟೈಮ್ಲ ಕರೆಕ್ಟ್ ಇತ್ತು ನಿತ್ತೆ ಕುಂಟು ಮುಚ್ಚಿ ಪೂಜೆಗೆ ಮಹಾಪೂಜೆಗೆ ಸೊ ನಾನು ಪಿದಾಡ್ನು ಸಾನಿಲ್ಲ ತೊಂಬರ್ಕ ಪೊಯ್ ಎಂಕುಲಿತ್ತೆ ಕಾರ್ನಾಡ್ಗೆ ಬತ್ತಾ ರಾಜರವಲು ಶಾಪ್ ಉಡಲ್ಲಿರ್ತಲಿ ಶುಂಠಿದ ತೊಂದ್ರೆ ಪೋತೀರ ಇನ್ನು ನಮಕ್ ಶುಂಠಿ ನೀರುಳ್ಳಿದ ಮರ್ದುಂಡು ಅರ್ಧ ಕೆಜಿದ ಮಾತ ಪೆದ್ಮೇದಿ ಮರ್ದಲ್ಲ ನಾವು ಅಂತು ಕೊರ್ಪ ಓ ಮಲ್ಪು ಚಂದ ಇಜ್ಜಿ ಮಾತೆಲ್ಲ ಎಲ್ಲೇ ಮರ್ದದ್ ಬರ್ತದ ಮಲ್ಲ ಮರ್ದು ಮುಟ್ಟಲ್ಲ ಮಲ್ತು ಕೊರ್ಪ ಅಂಚ ಅದು ಶುಂಠಿ ನೀರುಳ್ಳಿದ ಮರ್ದಿನಿ ಏಮಂತಂದಿಲ್ಲ ಅದಕ್ಕೋಸ್ಕರ ಇನ್ನೇ ಶುಂಠಿ ತಿನ್ಬೇಕಂತ ದಾಂಡ ಲಾಯಕ್ ಒಂದು ಚೂಲಿ ದೆತ್ತದ ಚೂಲಿ ದೆತ್ತದ ಬರ ಮಲ್ಪರೆಂಡು ಗೊತ್ತಿಜಿ ಅದಾಡು ಹಿಜ್ಜ ಶುಂಠಿ ದಾದಾ ರಾಜರು ಬರ್ತೀರಿ ಪಿರ ಬರ್ತಿನದು ಶುಂಠಿ ಇದ್ದೀನಿ ಎನ್ನಿ ನಾನಂತ ಶುಂಠಿಲ್ಲ ಇದ್ದೀನಿ ಅದೇ ರಾಜ ನಂದೆ ಪೋಯಿ ಸಾನಿ ಬಾಬಾ ಕಾತಂದು ಪೇರಿತ್ತೆ ಅದೇ ಒಂಚೂರು ಎಲ್ಲಿ ಐಸ್ ಕ್ರೀಮ್ ತಿಳ್ಕೊಳ್ಕ ಭಾರಿ ದೊಂಬುಂಟು ಕೈಜಿನಿ ಅಂಚದೊಂದು ಆಸೆ ಒಂದುಂಡು ದಿನ ಏಪಲ ಚಳಿ ಬಂದು ದುಪ್ಪ ನಮ್ಮ ಸೊ ನೀ ಅಪ್ರೂವ್ ಕೊಟ್ಟು ದೊಂಬು ಕಾಯ್ದು ನಂದು ಒಂಚೂರು ಐಸ್ ಕ್ರೀಮ್ ತಿನ್ಕ ಅದೇ ರಾಜರೇ ಕರುಪಿನಾಗಲು ಉಪ್ಪುನಾಗದೆ ತಿನ್ಪಿನಾಗಲೇ ಅದ ಸೊ ಪೋಯಿ ಸಾನಿನ ಫಸ್ಟ್ಗ್ಲೇ ತೊಂಬರ್ಕ ಬಲ್ತಿದ್ದಾರೆ ಗುಡ್ ಗರ್ಲ್ ಯೋಗ ಮಾಡ್ತೀರಾ ಯೋಗ ಮಾಡ್ತಾರೆ ಎಂಚ ಕಲ್ಪ ಟೀಚರ್ ಯೋಗ ಅಂತಾನೆ ಪೈ ಅನ್ಬಾಬಾ ಭಾರಿ ಖುಷಿ ಆತನಿತ್ತು ಐಸ್ ಕ್ರೀಮ್ ರೆಡಿ ಬೈದಿನ ಅತ್ತೆ ರಾಜರೇ ಓ ಐಸ್ ಕ್ರೀಮ್ ಅವು ಸಣ್ಣ ನೀರಿಗೆ ಓ ಐಸ್ ಕ್ರೀಮ್ ಅವು ಯಾವ ಬಾಬಾ ಅವು ಯಾವ ಜಲ್ಲಿ ಜನ ಬಡ್ಚಿ ಫ್ರೂಟ್ಸ್ ಎಲ್ಲ ಕಾರ್ನೆಟು
ಐಸ್ ಕ್ರೀಮ್ ಮಾತ್ರ ತಿಂದು ನಾನು ಐತೆ ಸೀದಾ ಪೋಸ್ಟಿಗೆ ಬಿದ್ದಾಡ್ದಾನೆ ಅಲ್ಪ ಪಾರ್ಸಲ್ ಕೊಡ್ತಿದ್ದೆ ಸೊ ಅಲ್ಪದ ರಿಸಿಪ್ಟಿನ ಪೂರಪ್ಪ ತೊಂಬರ್ರೈತಾನೆ ಅಂಚೆ ಪೋಸ್ಟಿಗೆ ಹೋಗೋದಿಲ್ಲ ಸೊ ಸರಿ ಇನ್ನಿತ ವಿಡಿಯೋ ಈತೆ ಇನ್ನಿತ ವಿಡಿಯೋ ಇಷ್ಟ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ನೆಕ್ಸ್ಟ್ ಬ್ಲಾಗ್ ತೆಗ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್